ಇಂದ ಪತನು ನೆಕ್ಸ್ಟ್ ವಾರ ಕೊರೋಡು ಕೊರ್ಪೆ ಮಾರೆ ಎಂಕು ಎಲ್ಲ ಮಾತ್ರ ಒಂಜಿ ಫಂಕ್ಷನ್ ಉಪ್ಪುನಿ ಯಾನ್ ಕೊರ್ಪೆ ಎಲ್ಲಂಜಿ ಕೊರ್ಪೆ ಸರಿ ಹೇಗೆ ಡ್ರೆಸ್ ಅವು ಎಲ್ಲ ಫಂಕ್ಷನ್ ಉಂಡತ್ತ ಐಕೆ ಕೇಂಡೆ ಹೇಡ ಪಾಡ್ರಿ ಎಡ್ಡು ಉಂಡದ ದೈಕ್ ಪಾಡ್ ಅದೇ ಕಾಲ್ ಬಂತು ಒಂದಲ್ಲಿ ಹಲೋ ಹಲೋ ಹಾ ಪನ್ನ ಹಾ ಮುಲ್ಪ ಏನ ಕಾಸು ತಗೊಂಡಿಜ್ಜಿ ಅಲ್ಪ ಏನ ಡ್ರೆಸ್ ತೆಗಿ ಉಂಡ ತುಲ ಡ್ರೆಸ್ ಕಾಸು ಉಂಡತಲ್ಲ ಉಂಟು ತೂಪೆ ಹಾ ಒಂಜಿ 200 ರೂಪಾಯಿ ಉಂಡ್ಯಾ 200 ರೂಪಾಯಿ ಎಂಕಿತ ರಿಟರ್ನ್ ಬರ್ರೆ ಬಂಗಾಪುನು ಎಂಕೊಂಜಿ ಫೋನ್ ಪೇ ಮಲ್ಪನಾ 200 ಹಾ ಯಾನ್ ಫೋನ್ ಪೇ ಮಲ್ಪ ಈ ಬರೋರ್ ಚೈಕಾದು ಓಕೆ ಓಕೆ ಸರಿ ಸರಿ ಹೋದು ಜ್ಯೂಸ್ ತೆತಾಲ ಹಲೋ ಹಾ ಹಲೋ 200 ಕಡ್ಪುಡಿಯಾ ಬತ್ತಂಡ ಉಂಟು ಹಾ ಓಕೆ ಬೈದಿಂಡ್ಯಾ ಬತ್ತಂಡ ಓಕೆ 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 ಜ್ಯೂಸ್ ಓಲುಂಡಿಯಾ ಜ್ಯೂಸಾ ಏನು ತುಂಬ ಪೋಂದಿನ ಮಲ್ಲ ಒಂದು ಕಲ್ಲ ನೋಟಿಯಾ ಕಳ್ಳ ನೋಟ ಕಳ್ಳ ನೋಟ ನೇ ಏತಾಂಡ ಒಂದು 50 ರೂಪಾಯಿ ಅಯ್ಯವಾನೆ ಹಾಂ ನೆಟ್ 50 500 ಹಾಂ 50 500 ಒಂದೆಟ್ಟು ಒಂದು 50 ರೂಪಾಯಿ ಒಂದು 50 ಹಾಂ ಕೊರ್ಲೆ ಒಂದು ಬಚ್ಚಿ ಒಂದೇ ತೊಂದ್ರೆ 500 500 ಚೇಂಜ್ ಬೋಡಿತ್ತು ನಿಂಗೆ 500 ತೊಂದ್ರೆ ಹಾಂ ಯಾಚಿ ಮುಲ್ಪ ಬೇನೆ ಅವು ಗ್ಯಾಸ್ಟಿಕ್ಯಾ ರಾತ್ರಿ ಜಪ್ಪುನಗಲ ಜೋರ್ ಬೇನೆ ಗ್ಯಾಸ್ಟಿಕ್ ಬರ್ಕೊಂಡು ಜಪ್ಪುನಗನಿ ಕಾಂಡೆ ಬೇಗ ಲಕ್ಕನಗಲ ಜೋರ್ ಬೇನೆ ಕಾಂಡೆ ಬೇಗ ಲಕ್ಕೋಣ ಅಂಚಂಡ ಅವು ಗ್ಯಾಸ್ಟಿಕ್ ಅವು ಗೊತ್ತಾಗ್ಬಿಡು ಅವು ಏತೋನೆ ನನ್ನ ಅಜ್ಜರ್ಗಳು ಅವು ಏನು ಅಂದ ದಲ್ ಪ್ರಾಬ್ಲಮ್ ಇಜ್ಜದ ಇಜ್ಜಪ್ಪ ಅವು ಬೆಚ್ಚ ನೀರಿಗೆ ಅಂತ ಜೀರಿಗೆ ಪಾರ್ತು ಪರಂಡ ಸರಿಯಾಪ ಸರಿಯಾವ ಸರಿಯಾಪುಂಡು ಅವು ಸಿಲ್ಲಿ ಮ್ಯಾಟ್ರಿ ಗ್ಯಾಸ್ಟಿಕ್ ಅವು ಅಪ್ಪನ ಮಲ್ಲೆ ಜತ ದಾದಾ ಏನು ಹಾರ್ಟ್ ಅಟ್ಯಾಕ್ ಅಲ್ಲಿ ಏರ್ಲಿಕ್ಕೆ ಇತ್ತೇರಿಗೆ ಫ್ರೆಂಡ್ ಕಾಂಡೇನೆ ಪಂತೆಗೆ ಎದೆ ಬೇನೆ ಬಂದು ಆಯ ಮೂಜಿಗಾಸ್ತೆ ಗ್ಯಾಸ್ಟ್ರಿಕ್ ಒಂದು ದಾಲ ಆಪುಜೊಂದು ಬಂಡಿ ಪಾಪತ ದೇ ಆಚಿ ಹಾಂ ಅದೇ ಸ್ಪೆಷಲ್ ಐಸ್ ಕ್ರೀಮ್ ತಿನ್ನು ಭಯಂಕರ ಮಾರಿ ಅದೇ ರಿಂಗಿಯಾ ಅವು ನಿನ್ನ ಬರ್ತ್ಡೇ ಅತ್ತ ಐ ಕ್ಯಾನ್ ಕೊರ್ನಿ ಸರ್ಪ್ರೈಸ್ ಥ್ಯಾಂಕ್ಸ್ ಯಾ ಆ ಉಪ್ಪರ್ ಮಲ್ಲೇಜ್ ಆನೆ ಬರ್ತಡೇನ ಕೋಟೆ ಅವೇನ್ ಗೊತ್ತಿತ್ತು ಅಂದ ಯಾನ್ ರಿಂಗನ್ ಕೋಡೆನೆ ರೆಡಿ ಮಲ್ ದೀದಿತ್ತೆ ಎನ್ನ ಇಲ್ಲದ ನಾಯಿ ಐ ನಿಂಗಿನಿ ಅಂಚೆ ಇನಿ ಕಾಂಡೆ ಮುಟ್ಟ ವೈಟ್ ಮಲ್ತದ ದೆಕ್ಕದ ಕನತ್ತೀನಿ ಹ್ಯಾಪಿ ಬರ್ತ್ಡೇ ಹಲೋ ಹಲೋ ಕರ್ಣ ಯಾಚಾರ ಬನ್ಲೆ ಎನ್ನ ವಾಟ್ಸಪ್ ದಾದಾನ ಮೆಸೇಜ್ ಬತ್ತ ನನಗೆ ಹಾಂ ದಾದಾ ಅತ್ತು ಅಮ್ಮಗೆ ಉಸಾರಿಜಿ ದಾದಾನ ಕಾಸಿತ್ತು ಅರ್ಜೆಂಟ್ ಕಡ್ಪುಡು ಒಂದು ಅಂದೆ ಈ ಕಡ್ಪುಡಿಯನಾ ಹಾಂ ಕಡಬರಿಯ ಏತ್ ಕಡ್ಪುಡಿಯ 2000 ಶಾ ನಿಕ್ಕ ಮರಲ್ಲ ಮಾರೆ ನಿಕ್ಕ ಆತಲ ಗೊತ್ತಿದ್ದೆ ಒಂಜಿ ಕಾಲ್ ಮಂತ್ ಕೇಂದ್ರ ಪೂಜಾ ಅಂದ ದಾದಾಂಡಿಯಾ ಅತ್ಯ ಎನ್ನ ವಾಟ್ಸಪ್ ಯಾರ ಯಾಕೆ ಮಲ್ತದೇರಿಯಾ ಅಂದ ಮಸ್ತ್ ಜನಕ್ಕೆ ಇಂಚ ಮೆಸೇಜ್ ಮಲ್ತದ ಕಾಸು ಕೇಂದೇರು ಅಂಚ ಫ್ರೆಂಡ್ಸ್ ಮಾತ ಕಾಸು ಪಾರ್ದೆ ಅಂಚ ಕಾಲ್ ಮಲ್ತು ಪನ್ನೊಂದುಲ್ಲೇರು ನಿಕ್ಕಲ ಮೆಸೇಜ್ ಬಾಯ್ದಂಡ ನೀ ಕಾಲ್ ಮಾಡ್ತೀನಿ ಅಂದ್ಯಾ ಬತ್ತಿತ್ತಂಡಿಯಾ ಶಾ ಏನ್ 2000 ಪಾಡಿಯ ಶಾ ಈ ಒಂಜಿ ಎಂಚ ಜನ ಮಾರೆ ಅಂಚೆ ದಾಯಗ್ ಮಾತ ಕಾಸು ಪಾಡುವ ಒಂಜಿ ಅಂಚಿನ ಮೆಸೇಜ್ ಬತ್ತನ ಫಸ್ಟ್ ಕಾಲ್ ಮಂತ್ ಕೇನು ಅಂದ ಅತ್ತನ್ ಬೊಕ್ಕ ಕಾಸು ಪಾಡು ಅವ ನನ್ನ ಮೀನು ಅಂಚೆ ಬತ್ತನ ಕಾಸು ಪಾಡೋಚ್ಚಿ ಅವು ದೀಪ 2000 ಪಾಡ್ದೆಗೆ ಟೋಟಲ್ ಏತಾಂಡು 14,200 ಯಾರು ಒಂಜಿ ಪೊಪ್ಪ ಒಂಜಿ ಕಾಲ್ ಮಂತ್ ಕೇನು ಏತ್ ಪಾಡ್ದೇರು ಪಪ್ಪಲ್ನ ಬಿಡು ಪೂಜಾ ಇಜ್ಜಿ ಏ ಈರ್ ದಾಲ ಮಂಡ್ಯ ಜಾನ್ ಬಿಡ್ತಿ ನನ್ನ ಬಿಡಿ ಈರ್ ಎನ್ನಡೆ ಬತ್ತಾರತ್ತ ನಾನು ಆ ಪೊಣ್ಣನ ಬರ್ಪುಜಿ ಬಿಡಿ ಏನಲ್ಲೇ
ದಾದ ಯಾಚತ ಅಂದೆ ನಿನ್ನ ಫ್ರೆಂಡ್ ಬಜ್ಜೊಲ್ಲಿ ದಾಯ್ ಅಂಜಿ ಪೊನ್ನನ ಬಿರೋಡು ಬಾರಿ ತಿರ್ಗೊಂದುಲ್ಲೆಗೆ ಅಂದೆ ಆಯ್ಡ ಪನ್ ಅಲ್ಲ ಪೊನ್ನನ ಸಾವಸ ಬುಡ್ರೆ ಪನ್ ఒక ಬಾರಿ ಬಂಗಾವು ಈರೇರು ಯಾನ್ ಏರಿಂದ ನಿಕ್ಕ ಬರ್ಚಿ ಆಯ್ ನಿನ್ನ ಫ್ರೆಂಡ್ ಅತ್ತ ಅಂದೆ ಹಾ ಅಂದೆ ಆಯ್ಡ ಪನ್ ಆಯ್ಗ ಉಪ್ಪು ನಾಯನ ಅಮ್ಮ ಮಾತ್ರ ಅತ್ತ ಅಂದೆ ಉದಾರ್ ಲಲಿತ ಅಂದತ್ತ ಅಂದೆ ನನ್ನ ಮಿನಿ ಆ ಪೊನ್ನಡ ಮಿನಿ ಪಾತೆರ್ನ ಗೊತ್ತಾನಂದಂಡ ಆ ಗ್ಯಾರಂಟಿ ಜೀವಾಡು ಪೂಜೆ ಗೊತ್ತಾಂಡ ನಾಲನೆ ಗತಿ ಜನ್ನಾಗ ಪೊನ್ನು ಬಡೆ ಈರೇರು ಆಯಗ ఆయన ಅಮ್ಮ ಮಾತ್ರ ಉಪ್ಪುನು ఆయన ಅಮ್ಮನ ಆಶೀರ್ವಾದಡೆ ಅಕ್ಲು ಮದಿಮೆ ಆವಡೊಂದುಲ್ಲೇರು ಎಂಚ ಎಂಚ ಆಯ ಮಿನಿ ಮದಿ ಮ್ಯಾಂಡ ఆయన ಅಮ್ಮ ಜೀವೋಡು ಪಡತ್ತ ಯಾನ್ ಆಯಗೊಂಜಿ ಕಾಲ್ ಮಲ್ತು ಪನೋಡ ಪನ ಇತ್ತ ಎಲ್ಲಿಯ ಪ್ರಾಯ ನನ್ನಲ್ಲ ಲೈಫ್ ತೂಪುನಾತ್ರ ಇತ್ತನೆ ಕಟ್ಟೋಡ ಗೋರಿ ಆಗಿ ಹಲೋ ಪಜ್ಜು ನೀವು ಓಲ್ಲ ಮುಲ್ಪ ನಿನ್ನ ನಾಡೊಂದು ಒಂಜಿ ಜ್ಯೋತಿ ಸೇರ್ ಬೈದಿರಿಯಾ ಆರು ಪನೊಂದುಲ್ಲೇರು ಈ ಒಂಜಿ ಪೊಣ್ಣು ಲವ್ ಮಲ್ ತೊಂದುಲ್ಲೆತ್ತ ಅಲ್ಲೇನ್ ಮಿನಿ ಮದಿಮೆ ಅಂಡ ನಿನ್ನ ಲೈಫ್ಗೆ ಪ್ರಾಬ್ಲಮ್ ಉಂಡಿಗೆ ಆತೆ ಅತ್ತು ಈ ಮಿನಿ ಮದಿಮೆ ಅಂಡ ನಿನ್ನ ಅಮ್ಮಗ್ಲ ಜೀವ ಕಂಟಕುಂಡಿಗೆ ಆರ್ಲ ಸೈಪೇರಿಗೆ ಅಜ್ಜಪ್ಪ ತೂನಗ ಆತಿ ಎಲ್ಲೇ ಜ್ಯೋತಿಸಲೇಕ ತೋಜ್ಜಿ ಗುಲಾಬಿ ಪೂತ ಡ್ರೆಸ್ ಬಂಗಾರ ಪಾಡ್ದು ಲಕ್ಷಣ ಉಲ್ಲೇರು ಏನೊಂದು ತೂನಗ ನಿನ್ನ ಪುದರ್ ಪಂಡೇರು ನಿನ್ನ ಪುದರ್ಲ ಪಂಡೇರು ಪಜ್ಜುಂದು ನಿನ್ನ ಅಮ್ಮನ ಪುದರ್ಲ ಲಲಿತಂದು ಪಂಡೇರು ಹಾ ಅವತ್ತಂದೆ ನಿನ್ನ ಫ್ಯಾಮಿಲಿ ಒಂದು ಗತಿ ಜಂದಿನ ಫ್ಯಾಮಿಲಿ ಲಾರೆ ಗೊತ್ತುಂಟು ದಾದ ಬಂಡಿ ಮುಂದೆ ದಾದ ಅಂಡ ಪರಿಹಾರ ಉಂಡ ಅಂದ್ಕೇನ್ರಿ ಪಂಡೇರು